already reach on the sai happy ansa phone dallante enkala pira inila grab taxi book maltini ansa fine birthday Legoland and outside ina full mugal daadanu gottocchi ಗಂಟೆ ಪತ್ತಂಡು ನಮ್ಮ ಊರ್ದು 5:30 ಗಂಟೆలకు ತೋಜು ಪಂಡ 6 ಗಂಟೆದ ಟೈಮ್ ಕಾಂಡದೆ ಎಂಚ ಪುಣಂಚ ಫುಲ್ ಏನಂತೀನಿ ಮೋಡ ಉಂಡು ಎಂಕಲ್ ಲೆಗೋಲ್ಯಾಂಡ್ ಬತ್ತ ಸಾಯಿನ ಚಡ್ಡಿ ಅಂಗಿ ಶೂಸ್ ಪೂರ ಲೆಗೋನೆ ಫುಲ್ ಮ್ಯಾಚಿಂಗ್ ಸಾಯಿ ಶೂಸ್ ತೋಜಲೆ ಸಾಯಿ ಶೂಸ್ ತೋಜಲೆ ಸಾಯಿನ ಡ್ರೆಸ್ಸೆಲ್ಲ ಶೂಸ್ಲ ಆಲ್ರೆಡಿ ನಾನು ಬಾಹರಿನ ದೆಕ್ಕಂದೀನಿ ಬಂಡ ಆಗ ಲೆಗೋನೆ ಬೋಡಿತ್ತನ್ಗೆ ಇಂದು ಕೇಕ್ ಪೂರ ಲೆಗೋ ಮಲ್ಪುಗ ಬಂದಿತ್ತೆ ಊರುಡು ಮಲ್ಪುನ ಅಂಡ ಅಂಚಾಯ್ತ ಡ್ರೆಸ್ ಬೊಕ್ಕ ಶೂಸ್ ಅಲ್ಪರ್ ದೆಕ್ಕಂದೀನಿ ಮೂಲು ಸೀ ಲೈಫ್లో ఉండు ఎంకల్ పోందిజ్జ దయపండ కోడే ఆల్రెడీ ఎంకల్ అక్వేరియా పోయావు సేమ్ అని సైడే పోందిజ్జ అవు ರೆಸಾರ್ಟ್ ಅಂದ ಎಂಚ ಫಿಕ್ಸ್ ಮಂದಿರ್ಲೆ ಗೋದ ಬಾರಿ ಶೋಕು Okay, do it. Very good. I think Toy Soldier will be so impressed of that. And everything could have done today. And we're gonna complete this mission. So, Toy Soldier, you're right. Everybody getting along? Everybody being good? Yes, of course. We're doing as a team and one big. Let's put it to the test. Let's see if you can work well as a team. You must be calm and smooth, just like butter. Just like butter. Have a great day and Legoland Malaysia Resort will be taking back. Bye bye. ಮುಲ್ಪದ ಲಾಕರ್ ಸಿಸ್ಟಮ್ಲ ಫುಲ್ಲು ಲೆಗೋ ಥೀಮ್ ನಮ್ಮ ಬ್ಯಾಗ್ ದಿಗೊಂಡುಲ್ಲ ಒಂದು ಮಿನಿಯೇಚರ್ ಅದೇ ಮಸ್ತುಂಡು ಚೋಕೊಂಡದೆ ಎಂಕಲ್ ಫಸ್ಟ್ ಕೆಫೆಗೆ ಬರ್ತ ಮುಲ್ಪದ ಎಂಕಲ್ನ ಬ್ರೇಕ್ಫಾಸ್ಟ್ ಆಗ್ತಿದ್ದಿದ್ದಾನ ವೆಜ್ಜಾ ಶುಗರ್ Happy birthday.
press mantuna. Happy press manpula. Yay! Oh, Sai what happened? Until the right comes up full and complete stop. Right now we can pull the top plate and exit to the exit. Sagar rides pura stage. Ini kullagaren pura itla. Mulla restaurant undu. Yes. Mukulrar jana ಸೇರಿದ ಕ್ಯಾಂಡಿ ಕೇನ್ ಮಾಡ್ಬೋದು. ಇಲ್ಲ ಮಂಪ್ಲೆ ಒಟ್ಟು ಮಂಪುಗ ಪ್ಲೇಲೆ ಸಾಯೋಲ್ಲೆ साई पनपिन एक चल गोडे हॉट सग मेल्ला मेल्ला क्यों तुले साई I think you can. Just try to see whether the cecella you take a number. Hey, Sai, hi. Hey. ಸಾಯಿಲ ಪಪ್ಪಲ ಬಲ್ಲು ಹೋಯ್ತದೇರೆ ಹೆಂಗೆ ಹೋಯ್ ಪೇರ ಅಂತ ಜಾವ್ ಅವು ಏದು ಗಟ್ಟಿ ಅನ್ನ ಸೈಡ್ದ ಬಲ್ಲ ಇಂದ ಫುಲ್ಲು ನಮ್ಮ ಕುಲ್ಲೋಡು ಬೊಕ್ಕ ಮಿತ್ತ ಮುಟ್ಟ ಬಲ್ಲು ನಮ್ಮನೆ ಒಯ್ಪೋಡು ಶೋಕ ಹಾಕೊಂಡು ಬಟ್ ಹೆಂಗೆ ಹೋಯ್ ಪೇರ ಆಯ್ಚೆ ಗಟ್ಟಿ ಇತ್ತಂಡು ಸಾಯಿ ವಿನ್ನೆ ಮಮ್ಮ ನಮ್ಮ ಇತ್ತ ಇಂದೋರ್ ರೈಡೆಡ್ ಪೋಂದುಲ್ಲ ಒಂಥರ ಅಬ್ಸರ್ವೇಷನ್ ಟೆಕ್ಲಾಕ ಕೂಲರ್ ಆಪುಂಡು ಲಾಯ್ಕೊಂಡು ಹಾಯ್ ಸಾಯಿ ಚೀಸ್ happy
ಸಾಯಿನ ಬರ್ಡೇದ ಲೆಕ್ಕಡ ರೈಡ್ಸ್ ಸಾಯಿನ ಮೊಮ್ಮಗ್ಲ ಪಪ್ಪಗ್ಲ ಅದೇ ಫುಲ್ ಲೆಗಲ್ 360 ಡಿಗ್ರಿಯಾ ಸಾಯ್ ನೈಸ್ ನಮ್ಮ ಅಡೇ ಮುಟ್ಟಪೋದು ಅವು ಫುಲ್ಲು 360 ಡಿಗ್ರಿ ತಿರ್ಗೊಂಡು ಶೋಕ್ ತೋಜನ್ ಪೂರ ಇಡೀ ಲೆಗೋಲ್ಯಾಂಡ್ ತೋಜನ್ ಪೂಜಾ Hi, Sai. ಇಂದು ಪೂರ ಬಾಟಲ್ಡ್ ಜ್ಯೂಸ್ ಪಾರ್ಕ್ ಕೊರ್ಪೇರು ನಮಕ್ ಹೋಗ್ಬೋಡ ಎಂಕಲ್ ಅವಗೆ ತೊಂಡ ಬ್ಲೂತ ಒಂದು ಬರ್ಸ ಬತ್ತದ ಚಂಡಿ ಅಂಡ ಅತ್ತಂಡ ನೀರಡ್ಗೊಬ್ಬ ಚಂಡಿ ಅಂಡ ಇಂದು ಏನ ಬಾಡಿ ಡ್ರೈ ಮಲ್ಪರೆ ಮೆಷಿನ್ ಅವು ಸೇಮ್ ಕಲರ್ ಪಾಡ್ಲೆ ಸಾಯಿ ಏನು ಫೇಸಿಗೆ ಪಾಡ್ಲೆ ಅಲ್ಲೇ ಪೂರ್ಣೆ ಎಡೆ ಇಂದು ಎಲ್ಲೋ ಹೋತೆ ಸೇಮ್ ಫೇಸಿಗೆ ಪಾಡ ಎಡೆ ಇಂದು ಕಲರ್ ಪಾಡ್ಲೆ ಗ್ರೇ ಬ್ರೌನ್ ಬ್ಲ್ಯಾಕ್ ತ್ರೀ ಸಾಯಿ ಯಾವ್ದು ಎತ್ತದ ಪೋಲೆ ಬೊಕ್ಕ ಪಾಡ್ಲೆ ನಿಂಜಾ ರೈಡ್ ಸಾಯಿ ಬಂದ್ವಿ ನಾವು ಪಾಪಗೆ ಮಸ್ತ್ ಲಾಯ್ಕ್ ಇತ್ತು ರೈಡ್ ಮಸ್ತ್ ಖುಷಿ ಉಂಟು 3D 4D 3D ಮಸ್ತ್ ಶೋಕಿತ್ತು ನಡುಟು ಬಡ್ಸ ಬತ್ತಂ ಫುಲ್ ಚಂಡಿ ಅಣ್ಣ ವೆದರ್ ಇತ್ತ ಲಾಯ್ಕ್ ಕಾಂಡು ಒಂದು ಶೋಕ್ ಉಂಡ ನಮ್ಮ ಪೋದ ಅವು ಸೆನ್ಸರ್ ದಡೆ ಕಾರ್ದಿಂದ ಮ್ಯೂಸಿಕ್ ಹಾಕೊಂಡು ಅವು ಇನ್ಸ್ಟ್ರೂಮೆಂಟ್ ಎಂಕಲ್ ಇತ್ತೆ ಪಿರೋಂಜಿ 4D ಶೋ ಉಂಡು ಅವು ಇತ್ತೆ ರಡ್ಡರ್ ಸ್ಟಾರ್ಟ್ ಆಯ್ಕೊಂಡುಲ್ಲ ಎಂಕ್ಲೆಗ್ ಎಂಕಲ್ನ ಸಾಯಿನ ಬ್ಯಾಟ್ರಿ ಆಲ್ಮೋಸ್ಟ್ ಖಾಲಿ ಆತಂಡ್ರೆ
ಎಕ್ಕಡ್ದ 3D ಇತ್ತೆ ಪಿರ 4Dಗೆ ಬತ್ತ ವೆಯ್ಟ್ ಮಾಡ್ತಂದಿಲ್ಲ ಐತೆ ಒಂದು 10 ನಿಮಿಷ ಸ್ಟಾರ್ಟ್ ಆಗ್ಬೋದು. ನೈಸ್ ರೈಡಿಂಗ್ ಎಂಕಲ್ 3D ಅದು ಸಾರಿ 4D ತೀಯರ ಉಲಾಯ್ ಬತ್ತ ಸ್ಟಾರ್ಟ್ ಆವಡದು. ಶೋಕಿತ್ತಣಿಂದ ಏನ 4D ನೀರು ಬೊಕ್ಕ ಬಬಲ್ಸ್ ಪೂರ ಬಿಡೊಂದಿತ್ತೀರ ಸಾಯಿ ಶೋಕಿತ್ತಂಡೆ ಫ್ಯಾನ್ ತುಲ್ಲೆ ಸಾಯಿ ಏತ್ ಮಲ್ಲ ಫ್ಯಾನ್ ಹಾಯ್ ಹಾಯ್ ಕನ್ನಡ ಒಂದು ಕನ್ನಡ ಶೂಟ್ ಮಾಡ್ಬೋಣ. ಓಹೋ ಅಂಕಲ್ ಲೆಗೋಲ್ಯಾಂಡ್ ಟ್ರೈನ್ ಸ್ಟೇಷನ್ ಬತ್ತಾ ಲೆಗೋಲ್ಯಾಂಡ್ ಎಕ್ಸ್ಪ್ರೆಸ್ ಏನ ಸಾಯಿಂದು ಲೆಗೋಲ್ಯಾಂಡ್ ಎಕ್ಸ್ಪ್ರೆಸ್. You are now currently on the Legoland Express. ಸಾಯಿ ಒಯ್ಟ್ ಪೋಂದುಲ್ಲ You can find most ಬರ್ಸಲ್ಲ ಬರೋದಂದ್ರೆ ಟ್ರೈನ್ ಜರ್ನಿ ಇಂಗ್ಲ ಟಾಯ್ ಟ್ರೈನ್ ಜರ್ನಿ other Asian ಬರ್ಸ countries. ಅಂಡ್ ಟ್ರೈನ್. These landmarks were built using approximately 15 million Lego bricks. ತೋಜುನ ಅವು ಮಿನಿಚರ್ ಲೆಗೋ ಪಣ್ಣ ಮುಲ್ಪದ ಏನ ಪೂರ ಐಕಾನಿಕ್ ಪ್ಲೇಸಸ್ ಉಂಡು ಅವಿನ ಕವರ್ ಮಲ್ದೆರ್ ಬಾರಿ ಶೋಕ್ ಆತುಂಡು. ಮುಲ್ಪದ ಮಾತ್ರ ಅತ್ತು ಫುಲ್ ವರ್ಲ್ಡ್ ಉಂಡಿಗೆ ದಾಸವಾಳತುಲೆ ಆ ಊರ್ದ. Don't forget to enjoy the boat trip around the lake. When kids will have the opportunity to steer the boats by themselves at our ಹೆಂಗಲ್ಲ ಜ್ಯೂಸ್ ನಾನಲ್ಲ ಮುಗಿದೈತೆ ಹೆಂಗಲ್ಲ ಮಿನಿಚರ್ ತುವರೆ ಪೋಂದುಲ್ಲ. ಮಸ್ತ್ ಗಮ್ಮತ್ತ ಉಂಡು ಬರ್ಸ ಪಂಡ ಎಂಗಲ್ ರೈಡ್ ಸ್ಕೂಲು ಮುಟ್ಟ ದಾಲ ಬೈಜಿ ಇತ್ತ ದಯಪಂಡ ಪೂರೆಗ್ಲ ಕವರ್ ಉಂಡು ನಡಪನ ಒಂಚೂರು ಮಾತ್ರ ಬಂಗ ಬೊಕ್ಕ ಪೂರ ಉಕ್ಕೆ ಮಸ್ತ್ ಖುಷಿ ಉಂಡು ದಯಪಂಡ ವೆದರ್ಲ ಮಸ್ತ್ ಶೋಕಾಂಡು ಊರ್ದ ಬರ್ಸಲ್ಲಕ ಮಸ್ತ್ ದಾಲ ಇಜ್ಜಿ ಇಂಚ ಏನ ಹೆವಿ ದಾಲ ಇಜ್ಜಿ ಅಂತಂತೆ ನಡಪಂಡು ಒಂದು ಪೂರ ವರ್ಲ್ಡ್ ಏನ ಪೂರ ಐಕಾನಿಕ್ ಬಣ್ಣ ಬಿಲ್ಡಿಂಗ್ಸ್ ಅವಡ್ ಮಾನ್ಯುಮೆಂಟ್ಸ್ ಅವಡ್ ದಾದ ಉಂಡು ಆಯ್ತ ಪೂರ ಮಿನಿಚರ್ಸ್ ಶೋಕುಂಡು. ಸೌಂಡ್ ಅಂಟುಲ್ಲ ಇದೊಲೆ ಮೂಲ ಪ್ರೆಸ್ ಮಂತನ ಸೌಂಡ್ ಆಪ ಅವೇನೆ ಇಂದು ಒಂದು ಪೂರ ಲೆಗೋಡೆ ಮಲ್ದಿನಿ ಬಾರಿ ಶೋಕುಂಡು. ಅದೇ ಅದೇ ನಮ್ಮ ಅಲ್ಪ ತುಯ್ಯ ಫೋನಾಗ ಹೋಯ್ತೆ ಎಂದೆಂಕಲ್ಲ ಹೋಟೆಲ್ದ ಬರೀಟೆ ಉಪ್ಪು ನಿಂದು ಬಿಲ್ಡಿಂಗ್ ಹಾಮ್ ಅಂತಂದುಲ್ಲೆ ರೇ ಬಲೆ ಬಲೆ
ಒಂದು ಮೋನೋ ರೈಲ್ದ ಒಂದು ವರ್ಲ್ಡ್ ಡೇ ಫಸ್ಟ್ ಟ್ವಿನ್ ಟವರ್ ಪಂಡ ಹೈಟಡ್ ಬಾರಿ ಶೋಕೊಂಡು ಎಂಗ್ಲ್ ಮೊರ ನೀವು ಲೈಫ್ ಓದಿತ್ತ ಆಚೆ ಅವೇ ಲೈಫ್ ಒಂದು ಬಟು ಕೇವ್ಸ್ ಎಂಕಲ್ ಕೋಡೆ ಪೋಯಿನ ಬಾರಿ ಶೋಕುಂಡು ಬಾರಿ ಶೋಕ್ಲ ಮಂದಿರ್ಲೆ ಗೋಟೆ ಡೀಟೇಲಿಂಗ್ ಟೂಲ್ ಆಯ್ತಾ ಸೇಮ್ ಅನ್ಸೇನೆ ಉಂಡು ಚೈನೀಸ್ ಜಂಟಿಂಗ್ ಐಲ್ಯಾಂಡ್ ಉಂಡು ಅವಲ ವೆರಿ ನೈಸ್ ವೆರಿ ನೈಸ್ ಬೋಟ್ ಮಲ್ಪಲೆ ಒಂದು ಡಿಸ್ಪ್ಲೇ ಮಲ್ದಿನ ಪೂರ ಸ್ಕೂಲ್ದ ಜೋಕುಲ್ ಮಲ್ದಿನಿ ಪಂಡ ವಿನ್ ಆದಿನ ಪೂರ ಶೋಕುಂಡತೆ ಒಂದು ನಮ್ಮ ಇಂಡಿಯಾದ ತಾಜ್ ಮಹಲ್ ಒಂದು ಉಲ್ಪದ ನೇನ ಸಿಟಿ ತುಕ್ಕದಾದ ಸಿಟಿ ಪಂದನ್ನು ಸಿಂಗಾಪುರದ ಒಂದು ಚೈನಾದ ಮಸ್ತ್ ಉಂಡು ಪೂರ ಅವೇ ಪುನಿಂದು ಫುಲ್ ಈ ನೆಟ್ ಫುಲ್ ಪಂಡ ಮಿನಿಚರ್ಸ್ ಪೂರ ಎಂಕಲ್ ನಾ ತಿರುಗದು ಪುರ ಅಂಡ ಸಾಕಾಂಡ ಸಾಯ್ ಹೌದಾದೆ ಇಂದು ಗ್ರೀನ್ ದಾ ಇಂದು ಒಂದೇ ಎಂಕಲ್ ನಾ ತಿರುಗದ ಪುರ ಅಂಡಿತ್ತೆ ತದಾಂಡ್ಲ ದೆತೊನ್ಗ ಅಂದ್ ಬತ್ತ ಸಾಯಿಗ ಟಾಯ್ ಮೀನಿ ಬಡ್ಡೆದ ಲೆಕ್ಕಡ್ ಒಂದು ಶೋಕುಂಡು ರೋಸ್ ಮನ್ಪರೆ ಪಂಡ ಬುಕ್ಕಿರ್ಲಕ ತುಪ್ಪ ಏನಾವ್ ತುಪ್ಪ ಅವು ಸೂಪರ್ ಮರಿಯೋ ಅವು ಇರಾಗ ಇಷ್ಟ ಇಜ್ಜತೆ ಓಕೆ ಪಾಡ್ಲೆ ಅದಕ್ಕೆ ಬೋಟ್ದ ಓಲ್ ಉಂಟು ಕೇನ್ಗ ಫುಲ್ ಅಂಕಲ್ ನಾ ಫೋಟೋಸ್ ಗೇತನೊಂದುಲ್ಲ ಏನ್ ಚಾಂಡಿರ ಈಗ ಹ್ಯಾಪಿ ಅಂಕಲ್ ನಾ ಲೆಗೋಲ್ಯಾಂಡ್ ತಿರುಗದಾಂಡ್ ಪಿರ ಪೋಂದುಲ್ಲ ಪಿರ ಪೋರ್ಲ 3 hours ಬೋರ್ಡು ಟ್ಯಾಕ್ಸಿ ಸೇಮ್ ಗ್ರ್ಯಾಬ್ದ ಟ್ಯಾಕ್ಸಿ ಪಂತ ಪಂಡ ಬುಕ್ ಮಲ್ದ ಇಂದು ಎದುರುಡು ಪುನಃ ಅಕ್ವೇರಿಯಂ ಸೀ ಲೈಫ್ ಲೆಗೋಲ್ಯಾಂಡ್ ಅವು ಏನ ಅಂದ್ರೆ ಇಂದು ರೆಸಾರ್ಟ್ ಎಂಕಲ್ ಲಾಸ್ಟ್ ಮಿನಿಟ್ ಬುಕ್ ಮಂತಿನ ಹತ್ರ ರೆಸಾರ್ಟೆಡ್ ಪೂರ ತುವೇರೆ ಪೋಯ್ಜ ದಯಪಂಡ ವೇಸ್ಟ್ ಅವು ಬೊಕ ಎಂಕಲ್ಡ ಕಮ್ಮಿ ಟೈಮ್ ಲೊಪ್ಪುನು ರೆಸಾರ್ಟೆಡ್ ಸ್ಪೆಂಡ್ ಮನ್ಪುನ ಅತ್ತ ಟೈಮ್ ಲೆಜ್ಜಿ ಅಂಚ ನೆಕ್ಸ್ಟ್ ಟೈಮ್ ಇರು ಹ್ಯಾಪಿ ಆಯ್ರೆ ಸಾಯಿ ನಾ ಆಲ್ಮೋಸ್ಟ್ 6 months ಅಡ್ದಂಚ ರಿಕ್ವೆಸ್ಟ್ ಉಂಡು ఆయన బర్త్డే ಲೆಗೋಲ್ಯಾಂಡ್ ಆವಡ್ ಒಂದು ದಾಯಕ್ ಪಂಡ ಈ ಯೂಟ್ಯೂಬ್ ವಿಡಿಯೋಸ್ ಪೂರ ತೂಪೆ ಆಯ್ಡ್ದ ಹತ್ರ ಮಿತ್ ಬಲೆ ಶೂಸ್ ಚಂಡಿ ಹಾಪುಂಡು ಆಲ್ರೆಡಿ ಚಂಡಿ ಮಂದರಿ ಓ ಎಂಕಲ್ ಲೆಗೋಲ್ಯಾಂಡ್ ಅಪೋಸಿಟ್ ಉಪ್ಪುನ ಅವೇನ ಸಿ ಅಕ್ವೇರಿಯಮ್ದ ಉಲಾಯಿ ಬತ್ತೆಂಚಿಗದ ಅಮೂಲ್ ಫುಡ್ ಕೋರ್ಟ್ ಪೂರ ಉಂಡು ದಾದಾಂಡ್ ಲಗೆ ತೊನ್ಗ ಅಂದ ಒಂಜಿ ಎತ್ತು 10 ಗಂಟೆ 10:30 ದನ್ನ ತಿಂತಿನ ಕೇಫ್ಸ್ ಇದುಲ್ಲ ಬತ್ತ ಲೈಟ್ ಅದಕ್ಕೆ ತೊಂಡ ದಯಪಂಡ ಬೊಕ್ಕ ನಾನು ರೀಚ್ ಆದ ಬೊಕ್ಕ ಲೇಟ್ ನೈಟ್ ಒನಸ್ ಮಂತದ ಇನಿ ರಶ್ ಮನ್ಪುನ ಪ್ಲಾನ್ ದಾಲೆಜ್ಜಿ ದಯಪಂಡ ರೀಚ್ ಆನಾಗನೆ ಲೇಟ್ ಹಾಕೊಂಡು ಅಂಚ
ಲೆಗೋಲ್ಯಾಂಡ್ ಹಿಡ್ದು ಪಿದೈ ಬನ್ನಾಗ ಎಂಚ ಉಂಡು ಲೆಗೋಲ್ಯಾಂಡ್ ತೋಜುಜಿ ಮುಲ್ಪಡ್ದು ಉಲೈಪೋಣ ಮಾತ್ರ ತೋಜುನು ಇನ್ನು ಅಂಚಡಿ ಇಂಚಡಿ ಬ್ರಿಡ್ಜ್ ಪಾರ್ಕಿಂಗ್ ಪೂರ ಮೂಲ್ ತಿಡ್ತ ಲೆಗೋಲ್ಯಾಂಡ್ ದ ಟೈಮಿಂಗ್ ಕಾಂಡೆ 10 ಗಂಟೆ ಇರ್ದು ಬಯ್ಯ 6 ಗಂಟೆ ಮುಟ್ಟ ಮಾತ್ರ ನಮ್ಮ ಪಿರ ಪೋಂದುಲ್ಲ ರೂಮುಗು ಜೋರ್ ಬರ್ಸ ಸಾಯಿ ಲೆಗೋಲ್ಯಾಂಡ್ ಏನ ದಾದ ನಾವು ಏನನ್ಪಿನಿ ಲೆಗೋ ಟಾಯ್ಸ್ಗೆ ತೊಂದಿರು ಏನೋ ಬೋಟೆ ತುಕ್ಕೆ ಮಮ್ಮ ಓಪನ್ ಮಂತ್ ಕೊಡ್ಪೇರ ಅಂಚತಾವ್ ಬಾಕ್ಸ್ ಸಾಯಿ ಮಿಸ್ ಮಲ್ ಪೋಡ್ಚಿ ಮಿಸ್ ಮಲ್ ತಂಡ ತಿಕ್ಕಾರ ಪುಚ್ಚಿ ನಮ್ಮ ಹೌಸ್ ಇಟ್ಬೋದು ಮನ್ಪು ಓಕೆ ನಮ್ಮ ಕ್ಯಾಬ್ದ ಡ್ರೈವರ್ ಬನ್ನಾಗ ಸಾಯಿಗೆ ಗಿಫ್ಟ್ ಕೊರ್ನಿ ಸಾಯಿನ ಬರ್ಡೇದ ಲೆಕ್ಕಡು ಫ್ರಿಜ್ ಮ್ಯಾಗ್ನೆಟ್ ಲೆಗೋಲ್ಯಾಂಡ್ದ ಬಾರ್ಶೋಕೊಂಡು ಅತ್ತೆ ಸಾಯಿ ಥ್ಯಾಂಕ್ ಯು ಪಂಡರೆ ಮಾಮಗ ಮೂರು ಬನ್ಪಿನ ಥ್ಯಾಂಕ್ ಯು ಪಂಡರೆ ಇರ ಆಯ್ನ ಬೇಯ್ತೀನಿ ಇಂದು ಏನ ಲೆಗೋ ಪೂರ ಓಪನ್ ಮಲ್ತೆ ಆಯ್ ಅಂಚೆನೆ ಲೆಗೋಗಂತ ಒಂಜಿಲ್ಲ ಒಂಜಿ ಚೂರ್ಲ ಕುಡ್ಸೋತಿಜ್ಜಿ ಅಂಚೆನೆ ಆಯ್ತು ಒಂಜಿ ನೂದು ಮ್ಯಾನ್ಯಲ್ ಉಂಡು ಹೆಂಗೆ ಅಂತೂ ಆಯ್ತು ಇಂಟ್ರೆಸ್ಟ್ ಇಜ್ಜಿ ಮಂಡೆ ಹಾಲಪ್ಪ ಫುಲ್ ಜನ ಪಪ್ಪ ಮಗೆ ಕುಲೋಂದ ಏನು ಫಿಕ್ಸ್ ಮಾಡ್ತಾರೆ ಗುಡ್ ಮಾರ್ನಿಂಗ್ ಈತುಂಡು ಇನಿ ಕಾವಾ ಬಡಾಪು ಬಟ್ಸ್ ಅಂಬ್ರೆಲ್ಲ ಕೊರ್ಪಿರ್ತಿರ್ತು ರೈನ್ ರೈನ್ ಗೋವೆ ಸೊಂಪಲ್ನೆ ಪೋಪುಂಡು ಎಂಕಲ್ ಹೋಟೆಲ್ ರೂಮಿಗೆ ಬತ್ತದ ಪೂರ ಥಿಂಗ್ಸ್ ಪೂರ ದೀದ ಚೇಂಜ್ ಮಂದಜ ಅಂಚನೆ ಬತ್ತ ಇತ್ತೆ ಟ್ಯಾಕ್ಸಿ ವೆಯ್ಟ್ ಮಲ್ತೊಂದುಲ್ಲ ಪಂಡ ಗ್ರ್ಯಾಬ್ ಬುಕ್ ಮಂತೊಂದುಲ್ಲೆದಾರ ಒಂಜಿ 3-4 ಮಿನಿಟ್ಸ್ ಇಟ್ಟು ಬರ್ಕೊಂಡು ಅಂದ್ ಬಸ್ಸೆಲ್ಲ ಬರೋನುಂಡು ಜೋರು ದಾದಾಂಡಲ್ಲ ತಿಂದ ಬರ್ಕ ಅಂದ ಮನಸ್ ಮಂದಜ ಪತ್ತೊಂಜ ಒಂದು ಬತ್ತಂಡು ಸಂಗೀತ ಕೋಡೆ ತೋಜ ಒಂದಿತ್ತು ರೈಟ್ ಬಟ್ ಆ ವಾಕಲ್ ನನಗೆ ಗೊತ್ತು ಜೊತೆ ಅಂಚ ಇತ್ತೆ ಮನಸ್ಸಿಗೆ ಪೋಂದಿಲ್ಲ ಟ್ಯಾಕ್ಸಿ ವೇಟ್ ಮಾಡ್ಕೊಂದಿಲ್ಲ ಸಾಯಿ ಮಮ್ಮ ಪೂರ ಕುರೆಪಟ ತೆಪ್ಪ ಅಂದ ಅವು ಲೆಗೋಲ್ಯಾಂಡ್ ಹಂಗಿನ ಸರ್ಪುಡು ಬರ್ದೆಪ್ಪುಡು ಆ ನಮ್ಮನೆ ಆತನು ವೈಟ್ ಪೋದು ಬ್ರೌನ್ ಆತನು ವೈಟ್ ಆಗ್ತಾವ ಆ್ಯಕ್ಚುಲಿ ಒಂಥರ ಏನ ಬೇಜ್ ಕಲರ್ ತುಪ್ಪ ಅಂಬ್ರೆಲ್ಲ ಮಿತ್ತು ಬತ್ತಲೆ ಮೊನ್ನೆ ತೋಜೆ ಓಕೆ ಆ ಅಂಬ್ರೆಲ್ಲ ಸರಿಯಾಗಿ ಬಿಡ್ಪಾರ ಒಂದು ಎಂಕಲ್ 7-11 ಲೈವ್ ಪೋಂದಿಲ್ಲ ಬರ್ಸ ಏನ ಜ್ಯೂಸ್ ತುಪ್ಪ ಒಂದ್ಲಿಂದ ಓಪನ್ ಅನ್ಕೊಡ್ಸಿ ಚಾಕ್ಲೇಟೇ ಇಂಕೆಂದು ತಿಕ್ಕೊಂದು ಅದನ್ನು ಒರಿಜಿನಲ್ ಯೋಗರ್ಟ್ ಫ್ಲೇವರ್ ಡ್ರಿಂಕ್ ಕೊಳ್ಳು ಎಂಕಲ್ ಫೈನಲಿ ಇಲ್ಲಾಗ ಬತ್ತ ಮಸ್ತ್ ಬರ್ಸ ಇನಿ ಅಂಚ ಒಂಜಿ ಸಿಂಪಲ್ ಹೋಟೆಲ್ಡು ವನಸ್ ಮಂತದ್ದು ಬತ್ತ ಅಂಚನೆ ಬನ್ನಾಗ 7-11 ತಿಕ್ಕೊಂಡು ಐಕ್ಲ ಹೋದ್ ಬತ್ತ ಏನಾನಿಂದು ಫಸ್ಟ್ ಟೈಮ್ ತೂತೀನಿ ನಾನು ಆರ್ಗ್ಯಾನಿಕ್ ಚೆಸ್ಟ್ ನಟ್ಸ್ಗೆ ಪಂಡ ಚೆಸ್ಟ್ ನಟ್ಸ್ನ ಇಂಚ ಫಸ್ಟ್ ಟೈಮ್ ತೂಪಿನಿ ಈ ಪ್ಯಾಕ್ಡ್ ಓಕೆ ನಾನು ಫ್ಲೇವರ್ ಉಂಡು ಟ್ರೈ ಮಲ್ಪುಗ ಬಂದು ಅಂಚ ಮಿಸ್ಟರ್ ಸಾಗರ್ನ ಬೇಲೆ ಒಂದುಂಡು ಸಾಕಾತಂಡಿನಿ ಟ್ರಾವೆಲ್ ಮಂತದೆ ಸಾಕಾತಂಡು ಅಂಚ ಮಸ್ತ್ ಸಾಕಾತಂಡಿನಿ ಅದೇ ಪಂಡ ಲೆಗೋಲ್ಯಾಂಡ್ಗೆ ಪೋರ್ನೆ ಆಲ್ಮೋಸ್ಟ್ 3 hours ಬರ್ರೆ 3 hours ಅಂಚ ಉಂಡು ಅವಲ ನಮ್ಮ ಉಪ್ಪುನು ಕ್ವಾಲಾಲಂಪುರ್ ಮುಲ್ತೂರ್ದು ಅಡೆಗೆ ಆಲ್ಮೋಸ್ಟ್ 300 ಸಮಥಿಂಗ್ ಕಿಲೋಮೀಟರ್ಸ್ ಉಂಡು
ಬಸ್ ಎಲ್ಲ ಬರೋದುಂಡು 300 ಕಿಲೋಮೀಟರ್ಸ್ ಉಂಡು ಅವೇ ನಮ್ಮ ಊರ್ದ ರೋಡ್ ಆತುಂಡ 7 to 8 hours ಬೋಡು ಮೂಲ್ ಮೂಜಿ ಗಂಟೆಡ್ ಪೋಪುಂಡು ಮುಲ್ಪ ಗಾಡಿ ಅವಳ ಎಂಕಲ್ ಸೇಮ್ ಗ್ರ್ಯಾಬ್ ಟ್ಯಾಕ್ಸಿ ಬುಕ್ ಮಲ್ತದ್ ಪೋಯ್ನಿ ಫೋನಾಗಲ್ಲ ಬನ್ನಾಗಲ್ಲ ಮಾತ್ರ ಎಕ್ಸ್ಪೆನ್ಸಿವ್ ದಯಪಂಡ ಬಸ್ ಪೂರ ಅಂಡ ನಮಕ್ ಆಲ್ಮೋಸ್ಟ್ ಇಂಡಿಯಾದ 800-1000 ಪೂರ ಪೋಪೆರ್ ಏರ್ ಬಸ್ ಇಂದು ಲೆಗೋಲ್ಯಾಂಡ್ ಟಿಕೆಟ್ ಇರ್ದು ನಮ್ಮ ಟ್ರಾವೆಲಿಂಗ್ ಎಕ್ಸ್ಪೆನ್ಸಸ್ ಜಾಸ್ತಿ ದಯಪಂಡ 3 hours ಪೋರ್ ಆಪನ್ 3 hours ಬರ್ರೆ ಸೊ ಟೋಟಲ್ 6 hours ಬೋಡು ಅಂಡ್ ಆತ ಟೈರಿಂಗ್ ಆಪುಜಿ ದಯಪಂಡ ಇಂಕಲ್ ಕಾಂಡೆಲ್ಲ ಪೋನಾಗ ಜೈದಿನಿ ಬನ್ನಾಗಲ್ಲ ಜೈದಿನಿ ಗಟ್ಟಿನಿದ್ರೆ ಮುಜ್ಜನಕ್ಲ ಅಂಚ ನಮಗ್ ಗೊತ್ತಾತಜಿ ಆಲ್ಮೋಸ್ಟ್ 20,000 ಆಪುಂಡ ಅದೇ ಪೋದು ಬರ್ರೆ ಜಾಸ್ತಿ ಆಪುಂಡ 2022 ಅದೇ ಜಾಸ್ತಿ ಆಪುಂಡ 2022 ಅಂಚ ಆಪುಂಡು ಡಿಪೆಂಡ್ಸ್ ಬೊಕ ಬರ್ಸ ಪೂರ ಇತ್ತಂಡ ಅಕ್ಕಲು ಜಾಸ್ತಿಗೆ ತೊಂದ್ರೆ ಬೊಕ ಟೈಮಿಂಗ್ ಮುಲ್ಪದ ಮೇನ್ ಟೈಮಿಂಗ್ ಇತ್ತೆ ಕಾಂಡಿಡ್ದು ಮಧ್ಯಾಹ್ನ ಮುಟ್ಟ ಓಕೆ ಒಪ್ಪುಂಡು ಅಂಚ 2 ಗಂಟೆರ್ದು ಬೊಕ್ಕ ಪೂರ ಅಂಡ ಜಾಸ್ತಿ ಇಪ್ಪುಂಡು ಪ್ರೈಸ್ ರೇಂಜ್ ಪೂರ ಅಂಚ ಪೂರ ಉಂಡು ಮೊಕ್ಕಲ ಕೆಲವು ರೂಲ್ ಉಂಡು ಅಂಡ ಲೆಗೋಲ್ಯಾಂಡ್ ಪೂರ ಪೋಪಿನಾಂಡ ಬೆಟರ್ ಅಲ್ಪ ರೆಸಾರ್ಟ್ಸ್ಲ ಉಂಡು ಉಂತೆರೆ ಬೋಡಿತನ ಬಟ್ ಯಾನ್ ಚೆಕ್ ಮಲ್ತೆ ನಮ್ಮ ಅನ್ಪ್ಲಾನ್ಡ್ ಇತ್ತೀನಿ ಇಂದು ಟ್ರಿಪ್ ಸಡನ್ ಗಿಫ್ಟ್ ತಿಕ್ಕದ ನನಗೆ ಅಂಚ 20-25K ಪೂರ ಉಂಡು ಒಂಜಿ ದಿನಕ್ಕೆ ಬಟ್ ರೆಸಾರ್ಟ್ ಉಂತುಂಡ ಒಂಜಿ 2-3 ದಿನ ಸ್ಟೇ ಆವುಡು ಖಾಲಿ ಲೆಗೋಲ್ಯಾಂಡ್ ಪೋದು ರೆಸಾರ್ಟ್ ಉಂತುನ ವೇಸ್ಟ್ ಆವು ದಯಪಂಡ ದಾಲ ಎಂಜಾಯ್ ಮಲ್ಪುಜ ದಯಪಂಡ ನಮ್ಮ ಲೆಗೋಲ್ಯಾಂಡ್ ದ ನೇತ ಥೀಮ್ ಪಾರ್ಕ್ ದೆಲ್ಲ ಪೋಪ ಅವು ಕೋಡೆ ಅವು ಬಟು ಕೇವ್ಸ್ ಪೋಪರ ನಾನ ಮಂಕಿಗೆ ನೋಚ ಅವ್ನು ಮಂಕಿಗೆ ನೋಚಾನ ಅಂಚನೆ ಅನ್ಪುಂಡು ಮಂಕಿ ಪೆಟ್ಟುಕೊಂಡ ಮಂಕಿ ರಿಟರ್ನ್ ಪೆಟ್ಟು ಕೊರ್ಪುಂಡು ಅಂಚ ಎಲ್ಲ ಜಂಟಿಂಗ್ ಐಲ್ಯಾಂಡ್ ಪೋಯಿಂದ್ ಪ್ಲಾನ್ ಉಡುಲ್ಲ ఒక 30th ಅರ್ಲಿ ಮಾರ್ನಿಂಗ್ ಫ್ಲೈಟ್ ಸೊ ಎಲ್ಲೆ ನೈಟ್ ಏರ್ಪೋರ್ಟ್ ಪೋಡಾಪುಂಡು ಏರ್ಪೋರ್ಟ್ಲ ಮುಲ್ತುರ್ದು ಆಲ್ಮೋಸ್ಟ್ 45 minutes ಉಂಡು ಅಂಚ ಶಾರ್ಟ್ ಟ್ರಿಪ್ ಈ ಸಲ ದಾಂಡಲ ಮಸ್ತ್ ಗಮ್ಮತ್ ಮಂತ ಇಂಕಲ್ ಸಾಯಿ ಅಂತೂ ಫುಲ್ ಗಮ್ಮತ್ ಮಲ್ತೆ ಪೂರ ಎಕ್ಸ್ಪೀರಿಯನ್ಸ್ ಲಾಂಡ್ ಬಸ್ ಟ್ರೈನ್ ಅವತ್ತೊಂದೆ ಬಸ್ ಫುಲ್ ಸಾಯಿ ಎಂಚಾಂಡ ಸಾಗರ್ ಎಂಚಾಂಡ ಆರ್ ಯಾ ಪಂಡತ ಮುರಾಣಿ ವೆಕೇಶನ್ ಬತ್ತದಲ್ಲ ಬೇಲೆ ಅನ್ಪುನು ಮಸ್ತ್ ಒಬಿಡಿಯಂಟರ್ ಅನ್ಸ ನನ್ನ ಚೋಚುನು ಇನ್ನೊಂದು ಟ್ರೈ ಮಲ್ಪುಗ ಬಂದು ಎಂಗಲ್ ಮ್ಯಾಂಗೋ ಬೊಕ್ಕ ಏನ ಜಾಕ್ ಫ್ರೂಟ್ ನಾಡು ಒಂದು ಪಾಯಿಂಟ್ ಇಕ್ಕಿಸಿ ಸಾಯಿನ ಅಂಚ ಬೊಕ್ಕ ಏರಾಂಡಲ್ಲ ಮಲೇಷಿಯಾಗ ಬರ್ಪಿನಕ್ಲಿತ್ತಂಡ ಲೆಗೋಲ್ಯಾಂಡ್ ಪೂರ ಪೋಪಿನಕ್ಲಿತ್ತಂಡ ಅಲ್ಪನೆ ಕೈತಲ್ ಉಂತುಲ್ಲ ಈಸಿ ಆಪುಂಡು ಅಲ್ಪನೆ ಪಂಡ ಅಲ್ಪಲ ಕೈತಲ್ದಲ್ಲ ಆತ ಫೆಸಿಲಿಟೀಸ್ ಇಜ್ಜಿ ಒಂಚೂರು ಸಿಟಿರ್ದು ಪಿದಾಯಿ ಉಪ್ಪು ನಾವು ಲೆಗೋಲ್ಯಾಂಡ್ ಅಂಚ ಬೊಕ್ಕ ಮಲೇಷಿಯಾದ ಒಂಚೂರು ಏನ ಬೇತೆ ಸಿಟಿ ಅತ್ತೇನ ಬೇತೆ ವಿಲೇಜ್ ಪೂರ ಇನಿ ಮಸ್ತ್ ಬರ್ಸ ಬರ್ತದ ಬೊಲ್ಲ ಪುರ ಬೈದನ್ಗೆ ಈ ಕಡೆ ಎಂಕ್ಲ ಟ್ಯಾಕ್ಸಿ ಡ್ರೈವರ್ ತೋಜ ಒಂದಿತ್ತಿರ ವಿಡಿಯೋ ಅಂಚ ಇನ್ನಿತ್ತೆ ವಿಡಿಯೋ ಇತ್ತೆ ನನ್ನ ಚೆಪ್ಪುನು ಒಂಜ 9 ಗಂಟೆ ಬಾಯ್ ಗುಡ್ ನೈಟ್.